ಅದ ಹಾಂ ಓಕೆ ಹಾಂ ಹಾಂ ಒಂತ ತಿರ್ತು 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 ಕುಚ್ಚು ಬರ್ಬೇಕನ. ನೀರು ಪೋಲೆ ನೀರು ಜಪ್ಪ. ನೀನು ಜಿಂಗ್ ಮಾರ್ಲ. ಜಾನು ಬದಲು. Welcome back Shani vlog. So ಒಂದು ವ್ಲಾಗ್ ವಾಸ್ತು ಪೂಜೆದ. ಆ್ಯಕ್ಚುಲಿ ವಾಸ್ತು ಪೂಜೆ ಬಕ್ಕ ಇದು ಸೆಕೆಂಡ್ ಫಸ್ಟ್ ಇನಿ ಬಕ್ಕ ಎಲ್ಲ ಎಲ್ಲ ವಾಸ್ತು ಪೂಜೆ ಸಮಥಿಂಗ್. ಸೊ ಯಾನ್ ಎಂಕುಲು ಓಲ ಪ್ರಾಪರ್ ವೀಡಿಯೋ ಮಲ್ಜ because Tushar mobile ತೆಗೆದು ಹೋದ್ರು. ಬಕ್ಕ ಎಂಕುಲು ಮಸ್ತ್ ಬಿಸಿ ನಡತ್ರ ಏರ್ಲ ವೀಡಿಯೋ ಮಲ್ಜ. ಅಂಚೆ ಕಟ್ ಕಟ್ ವೀಡಿಯೋಸ್ ಪೂರ ಒಂದೊಂದು ಕ್ಲಿಪ್ಸ್ ಪೂರ ಏರ್ಲ ಹೊಡೆದ್ನ ಆ ಕ್ಲಿಪ್ಸ್ ಪೂರ ದಿತ್ತು ಪಾಡ್ದಿಲ್ಲ. ಸೊ ಅಂಚಾದ ಒಂದು ವ್ಲಾಗ್ ಇತ್ತೆ ವಾಸ್ತು ಪೂಜೆ ಪ್ಲಸ್ ಸೆಕೆಂಡ್ ಡೇದು ಒಂಚೂರು ವೀಡಿಯೋ ಉಂಡು. ಸೊ ಅಂಚಾದ ತೂ ಒಂದು ಬರ್ಕ. ಆತನ ಆಲ್ಮೋಸ್ಟ್ ಅಲ್ಲ ಪ್ರಾಬ್ಲಮ್ ಇಚ್ಚಿ. ಮುಲ್ಪ ಪೂರ ಪೇಂಟಿಂಗ್ ಪೇಂಟಿಂಗ್ ಡಬಲ್ ಕೋಟ್ ಪೂರ ಫಿನಿಶ್ ಆಗ ಆ್ಯಂಡ್ ಮುಲ್ಪ ಪೂರ ಡಬಲ್ ಕೋಟ್ ಮಾಡ್ತಿದ್ರು. ಒಂದಕ್ಕೆ ಲೋಟಸ್ ಒಂಜಿ ಪೇಂಟ್ ಆರು ಒಂದಕ್ಕೆ ಬೊಕ್ಕ ಒಂದಕ್ಕೆ ಬೇತೆ ಕಲರ್ ಅಂದ. ಸೊ ಬೊಕ್ಕ ಲೈಟಿಂಗ್ ದಾ ಪಾಡೊಂದುಲ್ಲೆರ್. ಹಾಲ್ ಬೆಡ್ರೂಮ್ ಸ್ಟಾರ್ಟ್ ಮಾಡ್ತೇವೆ. ಬೊಕ್ಕ ವಾಶ್ರೂಮ್ದಲ್ಲ ಆತ್ನ ಜಸ್ಟ್ ನಳ್ಳಿ ಪೂರ ತಿಕ್ಕರುಂಡು. ಅವು ಆಲ್ರೆಡಿ ಉಂಡು. ಮುಲ್ಪ ನಮ್ಮ ತಿಕ್ಕಾರುಂಡು. ಬೊಕ್ಕ ಸೀಲಿಂಗ್ ಲೈಟ್ ಸ್ಟಾರ್ಟ್ ಮಾಡ್ತೀರು ಪಾಡ್ರೆ. ಬೆಡ್ರೂಮ್ ಪೇಂಟಿಂಗ್ ಫುಲ್ ಫಿನಿಶ್ ಆತನ, ಫುಲ್ ಫಿನಿಶ್. ಮುಲ್ಪ ಕ್ಲೀನಿಂಗ್ ಬಾಕಿ. ಆ್ಯಂಡ್ ಮುಲ್ಪಲ ಪೂರ ಫಿನಿಶ್ ಆತನ. ಜಸ್ಟ್ ಒಂದೇ ಕೊಂಚ ಗ್ಲಾಸ್ ಕೂಲರ್ ಉಂಡು. ಅವು ಸಪ್ರೇಟ್ ಅವು ಬರ್ತಿರುತ್ತೆ. ಬೊಕ್ಕ ಫ್ಯಾನ್ ಪೂರ ಕಂದಿತ್ತು, ಫ್ಯಾನ್ ಪೂರ ಫಿಟ್ಟಿಂಗ್ ಆಂದುಂಡು. ಅವು ರೂಮ್ ಸ್ಟಾರ್ಟ್ ಮಲ್ತಿರುತ್ತೆ. ಅವು ರೂಮ್ ಆಂಡ್ ಆಲ್ಮೋಸ್ಟ್ ಲೈಟ್ ಮುಲ್ಪ ಪೂರ ಲೈಟ್ ಪೂರ ಪಾಡಿಯರ್. ಸೊ ಮುಲ್ಪ ಸ್ಟಾರ್ಟ್ ಆಂಡ್ ಫ್ಯಾನ್ ಉಂದತ್ತು ಬೇತೆ ಒಂದು ಪರ್ಕಟ್ ಫ್ಯಾನ್. ಬೊಕ್ಕ ಒಂದು ಜೂಮರ್ ಕಂದಿಯ. ಆ್ಯಂಡ್ ಮುಲ್ಪ ದೇವ್ರನಕ್ಕೆ ಡಬಲ್ ಕೋಟ ಒಂದುಂಡು. ಬೊಕ್ಕ ಮುಲ್ಪಲ್ ಫಿನಿಶ್ ಆ್ಯಂಡ್ ಆಲ್ಮೋಸ್ಟ್ ಪೂರ ಡನ್. ಬೊಕ್ಕ ಫ್ರಂಟ್ ಅಂತ ಆಲ್ಮೋಸ್ಟ್ ಡನ್. ನಾನೊಂದು ಇಂಟರ್ಲಾಕ್ ಪೇಂಟ್ ಆರುಂಡು ಆತು. ಅರ್ಧ ಬ್ಲಾಗ್ದು ಇತ್ತ ಕಂಟಿನ್ಯೂಷನ್ ಒಂದುಂಡು. ಸೊ ನಮ್ಮ ಒಂದು ಮಿತ್ತ ಬೇರೆ ಫ್ಲವರ್ಸ್ ಡೆಕೋರೇಷನ್ ಮಾಡ್ತೇವೆ. ಬೊಕ್ಕ ನಮ್ಮ ಎಲ್ಲ ಹೋಪಿನಿ. ಹಾಂ ಅದ ಹಾಂ ಓಕೆ ಹಾಂ ಹಾಂ ಒಂತ ತಿರ್ತು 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 ಅದು ಹ್ಞೂ ಹಾಂ ಒಂತೆ ಬೋಡೋಣ ಮಲ್ಪಲ. ಹ್ಞೂ ಅಂದಿತ್ತ ಜಾಲ್ మా ಊರ್ದ ಸಾನಗ ನಮ್ಮ ಇಂಚ ಪೂ ಪಾಡ್ಯ ಸಿಂಪಲ್ ಆಗಿ ಎಗಂಟ್ ಅದು. ಸೊ ನಾನು ದ್ವಾ ಐಟೆ ಮುಲ್ಪ ಒಂಜಿ ಪಾಡು. ಬೊಕ ಅಲ್ಪ ಪಾಡೋದಾ ಅಲ್ಪ ಎಕ್ಕಂದು ಮಾರೆ ಬುಡ್ಕ ಮೂಲ್ ಮಲ್ಲೆಜಿ ಮೂಲ್ ಪಾಡ್ಗ ಬೊಕ ಒಂದಕ್ಕೆ ಪಾಡ್ಗ ಸೀದಾ ನಾಗ ನಡೆ. ನನ್ನ ಖಾಲಿ ದಾರಂದ ಅವಾಗ ಅಲ್ಪ ಎದ್ದು ಫ್ರೆಂಟ್ ಮಾತ್ರ ಪಾಡ್ನಿ. Because already ನಂಗೆ ಟೈಮ್ ಆಯ್ತು. ನಾನು ವಾಸ್ತು ಪೂಜೆಗೆ ನಾನು 1.5 ಗಂಟೆ ಉಂಟು. ಸೊ ಅಂಚ ನಾಗ ನಡೆ ಪೋಂದುಲ್ಲ ನಾಗ ನಲ್ಪ ಅದು ಇಲ್ಲಡು ತುಷಾರ್ಲ ಬೂವಿಲ್ಲ ಫ್ಲವರ್ ಡೆಕೋರೇಷನ್ ಮಾತಂದ್ರೆ ಮುಲ್ಪ ವಾಯ್ಚುಲೇ ಅಲ್ಲ. ಸೊ ಹ್ಯಾಪಿನೆಸ್ ಬಟ್ ಫೀಲ್ ಆವಂತ ಮೂರು ಜಸ್ಟ್ ಒಂದಕ್ಕೆ ಪಾಡ್ಗ ಅವಾ. ಪಾಪೆನ ಬಾಲ ಒಂದು ನೇನ ಬಾಲ ಒಂಜಿ ಉಂಡಿ ಒಂದು ಕರ್ಬುಡೆ. ಅವು ಒಂಜಿ ಗಾಡಿ ಸ್ವಲ್ಪ ಬಾಕಿ ಮೊರಂಟೆ. ಕುಚ್ಚು ಬರ್ಬೇಕನ. ನೀರು ಪೋಲೆ ನೀರು ಜಪ್ಪ. ನೀನು ಜಿಂಗ್ ಮಾರಲ್ಲ. ಬೊಕ್ಕ ಯಾನೀತು. ಬೊಕ್ಕದ. ಮರಲ್ಲ ನೀಂದರೆ ಕತ್ತಲೆಗೆಲ್ಲ ನಿಂತಿದ್ದಾರೆ. ಗೋಲ್ಡ್ ಕುಸಲತ್ತು ನೀರು ಕುಸಲತ್ತು ಅಂತ ರಾತ ಕಾಣ್ತಿದ್ದೀರಾ. ಬೊಕ್ಕ ಇಂಚ ದಿಪ್ಪು ಉಂಡು. ಬಲ್ಲು ಬಲ್ಲು ಕುದ್ದಾಂಡ. ಮಸ್ತ್ ಇತ್ತು ನವಿಜ್ಜಿ. ಅಡಿಟುಂಡು. ಹಾ ಬಲ್ಲ ಬುಡ್ರತ್ತು ಯಾನ್ ತಿರ್ತು ಪೋರ್ ಸಾಧ್ಯ ಇಜ್ಜ. ನೀರು ಅಡಿಟುಂಡು. ಅವೇನೆ ಬನ್ನಿ. ಹಾ ಅಡಿಟ್. ಪೋಡಿ ನೆರ್ಪಿನ ಪೋಡ್ದ. ಇಂದೇ ಯಾನ್ ಜಪ್ಪಿಲ. ಕಂಗಾಜ್ ಮದುವೆ ಈ ಬಂದ, ಮದುವೆಯ ಈ ಬಂದ, ಅನುರಾಗದ ಅನುಬಂಧ, ಏಳೇಳು ಜನು ಬದಲು ತ್ರೇರದ ಸಂಬಂಧ. ಮದುವೆಯ ಈ ಬಂದ, ಅನುರಾಗದ ಅನುಬಂಧ, ಲೇಲೇಲು ಜನುಮದಲು ತೀರದ ಸಂಬಂಧ. बोले लता की बोले रेड सिक्का बोले. ಖ್ಯಾತ ಮರಾಠ ಪ್ರಸಿದ್ಧವಾಗಿರುವ ಸಾರಿ ಓ ಸಿಕ್ಕವನ್ನು ಕೊಟ್ಟು ಆ, ಆ, ಶುಭ ಶುಭ ಕೋರ್ತಿದ್ದಾರೆ. ಓ, ಮೆಲ್ಲ, ಮೆಲ್ಲ, ನೇತಕ್ಕ, ಮೆಲ್ಲ, ಮೆಲ್ಲ, ಮೆಲ್ಲ. ಚನ್ನಿ ಅವಸರಕ್ಕೆ ಕೇಕ್ ಕೊಡು. ಆ ಕೊರಿಯರ ಕೇಕ್.